welcome back to my YouTube channel. So निकलेगा मोलदाने मेहंदी द ब्लॉग बोलते मादी में द ब्लॉग पार्ट अदल्ला पंद बट दादा पंडा यानी प्रिपरेशन ब्लॉग मेहंदी द ब्लॉग मादी में द ब्लॉग माता मल्तिदे मेहंदी द ब्लॉग ओटे मिस आते नंदिद्दी पेन ड्रೈವ್ नाडी मोबाइल नाडी फुल नाडी बट ಒಳ್ಳೆ ತಿಕ್ಕೊಂಡಿದ್ದಿ ಸೊ ಸದ್ಯಕ್ಕೆ ಇತ್ತಿನ ವ್ಲಾಗಿನ ಪಾಡಿಗೆ ಒಂದು ವೇಳೆ ಬೊಕ್ಕ ಫ್ಯೂಚರ್ಡ್ ತಿಕ್ಕಿನ ಬೊಕ್ಕ ಪಾಡಿಗೆ ಅಂದ್ರೆ ಫ್ಯೂಚರ್ಡ್ ಪಂಡ ಈ ಮಂತ್ದ ನೆಕ್ಸ್ಟ್ ಮಂತ್ದ ಒಲಾಂಡಲ್ಲ ಅವು ಎಂಚಾಂಡಲ್ಲ ತಿಕ್ಕಂಡ ಪಾಡ್ವೇನು ಸೊ ಮಧ್ಯಮದ ಪಾಡೊಂದಿಲ್ಲ 2 ಎಪಿಸೋಡ್ ಆದ ಸೊ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನನ್ನ ಬೇರೆ ಬೇರೆ ಬ್ಲಾಗ್ ಪಾಡ್ವೇನು ವಾಂಡಲ ಹಾಕೊಂಡು ಬ್ಲಾಗ್ ಮಾಡ್ತಾ ಓಪಿನಿ ಬಂದು ಎನ್ನದೇನು ಬಿಯರ ಹಾ ಆಫ್ en चाल पर है लकली ए वीडियो बनते वाले तो बंगदे ಇದೆ यार इंचलकदे मम्मा रेडी हैप्पी ढीली केरपुने ऐनाचिगेनी मामा रेडी मापुनियो वेर्ले अंची जिटी ఏమి మిషన్ని ఇంచప్పుడు ಇಂಚಪ್ಪುಂಡು ಎಂಕ್ಲೆ ಬ್ಯಾಚುಲರ್ ಪಾರ್ಟಿ ಬರ್ಪೆ ಬಂದು ಕೊರ್ತಿದ್ದೇರು ನರ್ವಸ್ ಉಡುಲಿರಾರು ಮೋನಿಡು ಗೊತ್ತಾಗ ತುಲಿಗೆ ಗುಡುಗುಡ ಅವನುಂಡು ಏ ಪರ ಅಮ್ಮಿನ ತೂಯಿಜಿಂದ ಆತು ನಾನು ಸೊ ಕಾಂಡೆ ರೆಡಿ ಅಪ್ಪುನ ಬರಟ್ ವ್ಲಾಗ್ ಮಸ್ತ್ ಮಲ್ಪರ ಪೋಯ್ಜಿ ಸೊ ಮದಿಮೆ ಹಾಲ್ಗೆ ಪೋಯಿರಿ ಇಂಕ್ಲ ಮೆಲ್ಲನೆ ರೆಡಿ ಆವೊಂದು ಬರ್ತೀನಿ ಪಂಡ ಬಾಲೆನ್ ರೆಡಿ ಮಲ್ಪರ ಇತ್ತು ಆ್ಯನ್ ರೆಡಿ ಮಲ್ಪಂಡೆ ಏನು ಪಿದ ಡ್ರಾಪ್ಜಿಂದ ಬೊಕ ಅತ್ತಿಗೆ ಎತ್ತೇರ ಆರೊಂತೆ ಹೆಲ್ಪ್ ಮಲ್ತೇರು ಇಂಕ್ ಆಯ್ಕೆ ಪೇರು ಬೆಚ್ಚ ಮಲ್ತದ್ದು ರೆಡಿ ಮಲ್ತು ದೀಪುನ ಪೂರ ನನ್ನ ಹೇರ್ ಸ್ಟೈಲ್ ಎಂಚಾದನು ಮಲ್ಲೆ ಮಾತ ಬನೊಂತೇನೆ ನೀನು ಮೋನ್ ಹಿಡ್ದು ನೀನು ಸ್ಟುಡಿಯೋ ಮಲ್ಲ ತೋಜಣನು ಬಟ್ ಎಂಕ್ ಆಸೆ ಇತ್ತಂಡು ಅಂಡ್ ಅವು ದಾದ ಪಂಡ ಬನ್ನೊಂತೆ ಮಲ್ಲಾಂಡೆ ಎನ್ನ ಸೂಡಿಗೆ ತರೆಕ್ ಅಂಚದವು ಪೂದಿನಾಗ ಮಸ್ತ್ ಅಂದಾಂಡ್ ಅಂಡ್ ಎಂಕ್ ಹೇರ್ ಸ್ಟೈಲ್ ಮಲ್ತಿನ ಮಸ್ತ್ ಇಷ್ಟ ನಮ್ಮ ಲಗ್ನದ ಮುಹೂರ್ತದ ಟೈಮಿಗೆ ಪೋದು ಎತ್ತದ ಬಟ್ ಒಂದು ಲೇಟ್ ಆಂಡ್ ಆ್ಯಂಡ್ ಕರಿಮಣಿ ಕಟ್ಟದ ಆದಿತ್ತಿಜಿ ಯಾನ್ ಅಣ್ಣಡ ಪನೊಂತೆ ಇಂಕ ಕರಿಮಣಿ ಕಟ್ಟುನ ತೋಡ ಒಂದು ಆಸೆ ಉಂಡು ಲೇಪಣ ಮದುವೆ ಬರ್ಪಿನ ಇಂಕ್ಲ ಆಯ್ಕೆ ಸಾಕ್ಷಿ ಆವಡು ಪಂದು ಅಂಚಾದು ಪುನಗ ಕರಿಮಣಿ ಕಟ್ಟುನ ತೋಡು ಬಂದಿತ್ತಂಡು ಯಾನು 11 ಐನೆಕ್ಕದಾನ ಎತ್ತೀನಿ ಇಂಕ್ಲು ಪೋನ 11 ಇರು ಆತಂಡು ಹಾಲ್ ದಡೆಗೆ ಕೈತಲಿತ್ತಿನಲ್ಲ ಇಂಕ್ಲು ಲೇಟ್ ಪೋತ ಸೊ ಕರೆಕ್ಟ್ ಟೈಮ್ ಆತಂಡು ಇಂಕ್ಲು ಪೋಪಿನಲ್ಲ ಆರು ಕರಿಮಣಿ ಬತ್ತದು ನನ್ನ ಕಟ್ಟೆ ರೆಡಿ ಆಪ್ನಿ ಕರೆಕ್ಟ್ ಆತ ಯಾರು ಅಪ್ಪ ಬಲ್ತಂಬೋದು ವಿಡಿಯೋ ಕ್ಯಾಪ್ಚರ್ ಮಲ್ತಾನು ಮಂಗಲ್ಯಂ ತಂದು ನಾನೇನ ಮಮ ಜೀವನ ಹೇತುನಾ ಕಂದೇ ಬದ್ನಾಮಿ ಶುಭಗೆ ತುಂ ಜೀವ ಸದಾ ಸದಾ ಮಂಗಲ್ಯಂ ತಂದು ನಾನೇನ ಮಮ ಜೀವನ ಹೇತುನಾ ಕಂದೇ ಬದ್ನಾಮಿ ಶುಭಗೆ ತುಂ ಜೀವ ಸದಾ ಸದಾ ಮಿಳಿವೆ ಸೊ ಎನ್ನ ಆಸೊಂಜಿ ನಿರಾಸೆ ಆಯ್ಜಿದೆ ಪಂಡ ರೂಪೇಶ್ ಅಣ್ಣನ ಮೆಗ್ದಿನ ಮದುವೆದ ಟೈಮ್ ಡ್ಯಾನ್ 7 months ಪ್ರೆಗ್ನೆಂಟ್ ಇಂಕ್ ಆ ಮೂಮೆಂಟ್ ಪೂರ ತುಯರೆ ಆಯ್ಜಿ ಬಟ್ ಈ ಮೇರ್ನಂಡಲ ಮದುವೆ ಬೇಗ ಪೋದಂಡಲ ತೂಕ ಬಂದು ಮಸ್ತ್ ಆಸೆಡ್ ಕಾತೊಂದಿತ್ತಾನು ಸೊ ಫೈನಲಿ ಅಣ್ಣನ ಮದುವೆ ಆಂಡ್ ಮಸ್ತ್ ದಿನದಿಂಚಿ ವೆಯ್ಟ್ ಮಲ್ತು ಫೈನಲಿ ಆ ಡೇಲ ಬತ್ತಂಡು దాదవన్నీ రూపేష్ అన్ని బుల్తోందలే దే పుడి చేస్తే అన్ని దాది నెర్పినింక్ మీరు నెర్పినింక్ అలే నెర్పిని నా బొడేదికి నెరొందులేరు దాన్ని లేట్గా వీడియోలు పరి జన ఇద్దిಗೆ ಅಪ್ಪ ಪಟ್ಟಿತ್ತು ಮಮ್ಮೆ ಏನು ಮಮ್ಮೆ ಮಾಮನ ಆಯ್ ಮೆತ್ತದ ತಗೊಂದುಲ್ಲೆ ಅಲ್ಲೇ ಅವಲ್ತುಲೆ
ಸೊ ಫೈನಲಿ ಮ್ಯಾರೇಜ್ ಪೂರ ಹಂಡ್ ಮೆಹಂದಿದೊಂಜಿ ವೀಡಿಯೋ ಪಾಡ್ರೆ ಆಯ್ಜಿ ಮಿಸ್ ಆತಂಡು ಐನಾತ್ ಬೇಗ ಡವುಲ ವೀಡಿಯೋ ಪಾಡ್ರೆ ಸೊ ಎಂಚ ಎತ್ತಂಡ ಏನು ಹೇರ್ ಸ್ಟೈಲ್ ಬಂದು ಪನ್ಲೆ ಜೋಡಿ ಎಂಚ ಉಂಡು ಪನ್ಲೆ ಮ್ಯಾರೇಜ್ ಆದ್ ರಡ್ಡ್ ವಾರ ಆಂಡ್ ಬಟ್ ಇತ್ತೆ ಏನು ಬ್ಲಾಗ್ ಪಾಡೊಂದುಲ್ಲೆ ಅಗ್ಲೆ ರಡ್ಡ್ ಜನಕ್ಲ ಬ್ಲೆಸ್ಸಿಂಗ್ಸ್ ಮಲ್ಪಲೆ ಹ್ಯಾಪಿ ಮ್ಯಾರೇಡ್ ಲೈಫ್ ಅಣ್ಣ ಅತ್ತಿಗೆ ಯಾನ್ ಈ ಇಂಚ ಪಂತಾನು ಬಟ್ ಈ ಮುಖಾಂತರಲ್ಲ ಪಂತಾನು ಅಕ್ಲೆಗ್ ಒಂಜಿ ಮೆಮೊರಿ ಆದಿಪ್ಪುಂಡು ಪೂರ ವೀಡಿಯೋಸ್ ಪೂರ ಅಕ್ಲ ಜೋಕ್ಲೆಗ್ಲ ತಜ್ಪಾವಲಿ ವೀಡಿಯೋಸ್ನು ಸೊ ಆ ಅಣ್ಣನ ಎಂಗೇಜ್ಮೆಂಟ್ ಪತ್ತದ್ದು ಪೂರ ಕ್ಯಾಪ್ಚರ್ ಮಲ್ತದೆ ನೆಕ್ಸ್ಟ್ ಫ್ಯೂಚರ್ ಎಲ್ಲ ಮಲ್ಪೇನು ಕ್ಯಾಪ್ಚರ್ ವ್ಲಾಗ್ಸ್ ಪೂರ. ಯಾನ್ ಪನ್ನೆನ್ ತಪ್ಪ ಅದೆನ್ನೊಚ್ಚಿ ಎಂಗೇಜ್ಮೆಂಟ್ದ ವ್ಲಾಗ್ ಮಲ್ತದೆ, ಮದಿಮೆದ ವ್ಲಾಗ್ ಮಲ್ತದೆ, ಮೆಹಂದಿದ ವ್ಲಾಗ್ ಮಲ್ತದೆ. ಸೊ ನೆಕ್ಸ್ಟ್ ನನ್ನ ಮಕ್ಕಳನ್ನ ಫ್ಯೂಚರ್ ನನ್ನ ಬಾಲ್ಯ ಆಪುಂಡು. ಸೊ ಸೀಮಂತದ ವ್ಲಾಗ್ಲ ಅವುಲ ಮಲ್ಪೇನ್ ಅವು ಆಯ್ನಾತ್ ಬೇಗ ಡಾವಡ್ ಅಂಚ. ಸೊ ದಾದ ಪಂಡ ಮದಿಮೆಗ್ ಬೇಗ ಲಕ್ದೆ ಒಂಜಿ ಏತ್ 4-5 ಗಂಟೆ ಲಕ್ದೆ ಏರ ಲಕ್ದಿನ ತೋಜೈಕ್ ಕುಡ ಪೋದು ಜೇತುದಿನಿ ಅಂಚ ಬೊಕ ಲೇಟ್ ಆಂಡ ಆಯ್ಗ್ ಬಾಲೆ ರೆಡಿ ಮಲ್ತದ್ ಪೂರ ದೀದ್ ಯಾನ್ ರೆಡಿ ಆಪುನ ಪೂರ. ಸೊ encha tojue guys, encha tojue simple ade elegant job simple and cute bag so sorry wrapping al ponjo kulondundo. Hey, hello, di, itu aja Mirad. Mulu lalu coba karen lagi. Yang video tuh dulu. जोर बोलने
ಸಾಬೂನ್ ಬೋಂಡು ತಿಂತು ವಯರ್ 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 ಮಂಡ ಅಯ್ಯೋ ದೇವ ಇದು ಬಲೆ ಇತ್ತು ಎಂತ ತೆಲಿಪಿನ ಇವೇ ತೆಲಿಪಿನ ನೈಸ್ ಹರಿಯೋದಲ್ಲಿ ಎರಡು ತರಬೇಕಿತ್ತು ಸಿಕ್ಕಿ ಸೊ ಈ ಬ್ಲಾಗ್ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ